ಬನ್ನಿ, ಲೈಕ್ ಸಮೇತ ಬನ್ನಿ ಆಯಿತಾ. ಮ್ಯೂಟ್ ಲೈವ್ ಮಾಡ್ತಿದ್ದೇನೆ. ಲೈವು 8 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ ಇವತ್ತು. ಈರುಳ್ಳಿ ಲೈಕ್ ಕೊರಲಿ. ಅಮ್ಮ ಹೊಸ ತಗೊಬರ್ತೀರಾ? ಅಮ್ಮ ನೆಟ್ಟಿಗೆ ಪಡ್ನಿತ್ತೆ ಜಪ್ಪಣ್ಣ ಜಪ್ಪಾಯ್ತು. ಹಾಂ ಅತ್ತಿರ್ತಾರೆ ಅక్కడ ಗೊತ್ತಿದ್ದ ಜನ ಮಿತ್ರವೇ ಪುನಃ ಹತ್ತು ಈ ಹೆಚ್ಚಿಗೆ ಮಿತ್ರವೇ ಪುನಃ ಅಲ್ಲ ಮೂರು ತಿರ್ತಿರ್ತಾರೆ ಎಲ್ಲ ದಾಗ ನಮ್ಮ ಬಗ್ಗೆ. ಅವಾಗಲೂ 30 ಹಿಡಿದು ಜಾಗ 30 ಹಿಡಿದು ಇಜ್ಜಿ ಬರ್ತೀನಿ. ಓದಮ್ಮ ಬರ ನಿಂದು ಬಂತೆ ಬರ್ತಲ್ಲ ಬರ್ತೀನಿ ಟೈಟ್ ಓದಿಗೆ ನಿಜ ಮೂರು ನಿಜ ಇದು ಮೂರು ಹೋಗಿದ್ದೆ ಅಲ್ಲ
ఇప్పుడు ఎలా ఐదు ఇప్పుడు అంతే మూడు మూడు మనకి సరే ಆಪು ಜೋ ನಮಗೆ ಒಕ್ಕಲೆ ಬರೋಡು ಒಬ್ಬರು ಒಳ್ಳೆಯದು ಎಲ್ಲಿ ಸೇರಿ ಬೆಲೆ ಬೆಲೆ ನಿಮ್ಮ ಒಂತ ಕುಡ್ಕು ಬಂದು ಬೇಡದು ಬರ್ತೀವಿ ಬೋರ್ ಆಪುನ ಅವು ಇಂಚ ಪೋಪುಂಡು ಇಂಚ ಪಟ್ಟು ಲೈವ್ ಗಂಗತ್ತಿಲಿ ಬೋರ್ ಆಪುಂಡು ಬಲೆ ಒಂತೆ ಪಾತೆರ್ಲಿ ಆಸ್ಪತ್ರೆ ಕ್ಲೋಸ್ ಎಲ್ಲ ಇಚ್ಚೇರಿ ಹಾಯ್ ಹಲೋ ಮತ್ತೆ ಇಂಚಲ್ಲರಿಗೂ ಬಲೆ ಬಲೆ ಗುರುವ ಪುಂಡು ನಿದ್ರೆ ಬರ್ಪುಜಿ ಮಧ್ಯಾಹ್ನ ಜಿಪ್ಪುಗ ಬರ್ನಾಗ ಐಕಲ ಇವು ಬತ್ತಿ ಪಾತಿರ್ಗ ಅಂತ ಬಂಡು ಬೂರ ಪುಣಂಚ ಲೈಕ್ ಕೊರ್ಲಿ ಲೈಕ್ అమ్మ నా నంచని ఎప్పుడు అమ్మ అవు దెప్పరిచ్చి అప్పుడు ఆ మెడులు లేదు అవు దెప్పరా పడించా
Bye.
നീ ലൈക്ക് കൊല്ലേ പ്ലീസ്. ಬತ್ತಿನ ಕುಲ್ಸಿದ್ದು പോകുന്നിಲ್ಲ ಪಾತಿರ್ಜೆ ಪಾತಿರ್ಲಿ ಯಜಲ ಬಂದು ಮಂಜಪ್ಪ ಯಜಲ ಬಂದು ಮಂಜಪ್ಪ ಏರ್ಮಾ ಯಾವ್ದಕ್ಕಾಗು ಕಲ್ಕುಂದದ కదా ఐకా షుగర్గా ಒಯ್ಕ ಕಾರ್ವೇನಿಗೆ ಒಯ್ದಿನ bunga itu nanti bakul itu. चलिया भी पास फैन दिग्गज पड़ता ಊಟ್ರ ಮಂದಿರ ಎತ್ತು ಕೊಡ್ಪಾರೆ ಮಂದಿರಿ ಹಾಂ ಚಲಿಕ್ಕೆ ಗುರ್ಚ పాతిర్లే దాని పాతిరు జరు మణిపు జరు దాని మణిపు జరాయి కొట్టుకురా అట్లేదు కొన్నారా నేను అదా
എടേജാ കണ്ടെത്തു എടെത്തു ബംഗുല ఇది పేస్ట్ వచ్చి సాకాను అయికి మీట్ పంది మెసేజ్ పంపలే నాన్న ഞാൻ చెప్ప മെസ്സേജ് പാത്തില്ല കണ്ണു കൂറ് കണ്ണ് പറ്റി మెసేజ్ పంపలే తూర్చి ఐడుతో వచ్చి తిప్పుబలే కదమ్మా కొంచెంసారి ఇండు ಏರಿಗೂ ಸರಿ ಜಂಕ್ಲೆಗ್ ಆರೆಗ್ ಆಪಂಜ ಸರಿ ನಾಡೆಪುಳ ಅಂಚಿಂಚಿ ಮುಲಂಜಿ ಬೆಡ್ಗೆ ಬರಿತ ಬೆಡ್ಗೆ ಕುಡಿಂಜಿ ಪುಂಜು ಬೈದು ಅದು ಶುಗರ್ಗೆ ಬೀಪಿಗೆ ಪೊಂಜು ಮಗೆ ಪೊಯ್ ಬೆಟ್ಟಿಗೆ ಪೊಂಜು ನಲಿ ಪರಿಶಾಕ್ ಮಾಡಿಟ್ಟು ಈ ಊರು ಬಲಿ ಬರೋನು ಹಂಗಲ್ಲ ಬರೀತ ಬೆಡ್ಗೆ ಜಪ್ಪುಡ ಓಡಿ ಬಲ್ಪುಡ ಅಲ್ಪ ಕುಲಂಜಿ ಲೈವ್ ಬಂದು ಇತ್ತೆ ಅವು ಲಾಯಿದ್ದಾರೆ प्लीज बत्तीना को लाइक कर दो पोले लाइक कर ले हिंदी दखला माओ अम्मा ओ अम्मा वो हिंदी का है क्या तुले आम्ही तर बेटी जन बैद ಎಲ್ಲರಿಗೂ ನವರಾತ್ರಿ ಹಬ್ಬದ ಶುಭಾಶಯಗಳು.
ఓకే మాత నైట్ బలే 8 గంಟೆ ಬರ್ಪೇನೆ అర్థముంటా బాయ్ బాయ్ టేక్ కేర్ నేను పోదున్నా ఇంకా కన్నుకోను అని చెప్పు మన భయ్యాలు బాయ్ దాదమా అమ్మ ముందు పోయి పాడొచ్చి తీద్దాం మండే పూరు అమ్మ